ಹಾಯ್ ಮಾತಾಡ್ಲ ಇನ್ಸೋಲ್ಲರು ಮಾತಾಡ್ಲ ಸೌಖ್ಯ ಉಲ್ಲರ್ ಪಂದೇನದೆ ಇನಿ ಗಂಟೆ ಇತ್ತೆ ಆಚರ ಗಂಟೆ ಅದನ್ನು ಮಂಗಳವಾರದ ದಿನ ಇದು ಆಫೀಸಿಗೆ ಜಸ್ಟ್ ಬರ್ತೀನಿ ಆದರೆ ನಾನು ಇತ್ತೆ ಅದೊಂದು ಸ್ಪೆಷಲ್ ರೆಸಿಪಿ ಮಾಡ್ಬೋಗ ಅಂತ ಆಲೋಚನೆ ಮಾಡ್ತಂದಿಲ್ಲ ಸ್ಪೆಷಲ್ ರೆಸಿಪಿನ ಅಂಚಿನ ಮಲ್ಲ ಸ್ಪೆಷಲ್ ರೆಸಿಪಿ ತರ ಅಂತ ಒಂಜಿ ಸ್ಪೆಷಲ್ ಕಬಾಬ್ ಮಾಡ್ಬೋಗ ಅಂತ ಅಪ್ ಎಂಚ ಮಲ್ಪುಲಿ ಪಂದೆ ನನಗೆ ತೋರಿಸ್ಪಾವೆ ಒಂದೊಂಜಿ ಮಸ್ತ್ ಟೇಸ್ಟಿ ಫುಡ್ ನಿಖಿಲ್ ಎಂತಿದ್ರು ಒಂಜಿ ರೆಸ್ಟೋರೆಂಟ್ ಇಡ್ತೀನಿ ನಂಚಿನೊಂಜಿ ಫೀಲ್ ಹಾಕೊಂಡು ಸಿಂಪಲ್ ಅದು ಒಂಜಿ ಕಬಾಬ್ ಮಾಡ್ಬೋಗ ಎಂಚ ಮಾಡ್ತೀನಿ ಅಂದ್ರೆ ಒಂದು ಬಲೆ ಇದು ಸ್ಪೆಷಲ್ ಚಿಕನ್ ಕಬಾಬ್ ಮಾಡ್ತಾರೆ ಯಾನಂತ ರೆಡಿ ಆಯ್ತು ದಾದ ಮತ್ತೆ ಇಂಗ್ರೀಡಿಯೆಂಟ್ಸ್ ಕೊಡೋದು ಯಾಕಂತ ಓಕೆ ಫಸ್ಟ್ ಒಂಜಿ ಪಾತ್ರ ಅಂತ ತೊಂದರೆ ಇದು ನಮಗೆ ಏತ್ ಮುಂಚಿದ ಪೊಡಿ ಮತ್ತು ಬೋರ್ಡು ಆತೆ ನಮ್ಮ ಪಾಡ ಯಾನಂತೂ ಚೂರು ಒಂಜಿ ಟೂ ಸ್ಪೂನ್ ಅದು ಪಾಡ ಇಟ್ಲಿಗೆ ಏತ್ ಖಾರ ಬೋರ್ಡು ಅದು ಒಂದು ಪಾಡ ಯಾನು ಇತ್ತೆ 2 ಸ್ಪೂನ್ ಯಾವಂತ ಒಂಚೂರು ಜಾಸ್ತಿ ಬರ ಒಂಜಿ 3 ಸ್ಪೂನ್ ಅದ ನಿಮ್ಮಲ್ಲ 3 ಸ್ಪೂನ್ ಅದು ಬಾರ್ದೆ ನೆಕ್ಸ್ಟ್ ನೆಕ್ ಒಂಜಿ 3/4 ಸ್ಪೂನ್ ದತ್ತ ಗರಂ ಮಸಾಲೆ ಮಲ್ಪ ಆಯ್ತು ಬೊಕ್ಕ ಯಾನು ಕೊರಿಯಾಂಡರ್ ಪೌಡರ್ ಕೊರಿಯಾಂಡರ್ ಪೌಡರ್ಲ ಪಾಡ್ದಾಂಡು ನಾನು ನೆಕ್ಸ್ಟ್ಗೆ ಎಲ್ಲೋ ಪೌಡರ್ ಪಾಡೋದಿಲ್ಲ ಎಲ್ಲೋ ಪೌಡರ್ ಚೂರು ಯಾವುದು ಪಣ್ಣ ಚೂರು ಅದ ಸ್ಮೆಲ್ ಬಾರಿ ಶೋ ಕಾಪು ಅದಕ್ಕೋಸ್ಕರ ಎಲ್ಲೋ ಪೌಡರ್ ಓಕೆ ಮಂಜಲ್ದ ಪೊಡಿ ಪಾಡ್ದಾಂಡು ನನ್ನ ಫೇವ್ರೆಟ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇದು ಇಲ್ಲಡೆ ಮಂಚಿನ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಸ್ತ್ ಶೋಕ ಯಾನಂದ್ರೆ ಮಸ್ತ್ ಪೌಡರ್ ಒಂದು ಮಲ್ಲ ಸ್ಪೂನ್ ಮಾಡೋದಿಲ್ಲ ದಯಮಾಡಿ ಫ್ಲೇವರ್ ಮಸ್ತ್ ಶೋಕ್ ಹಾಕೊಂಡು ಅದಕ್ಕೋಸ್ಕರ ಓಕೆ ನೆಕ್ಸ್ಟ್ ಯಾನು ಪೆಪ್ಪರ್ ಪೌಡರ್ ಪಾಡೋದಿಲ್ಲ ಇದೆಲ್ಲ ನಮ್ಮ ಜಾಸ್ತಿ ಪಾಡ್ನಾತು ಮಸ್ತ್ ಶೋ ಕೂಡ ಫ್ಲೇವರ್ ಕೊಡ್ಬೋದು ಅದಕ್ಕೋಸ್ಕರ ಮಸ್ತ್ ಪಾಡೋದಿಲ್ಲ ಪಂಡ ಒಂಚಿ 2 ಸ್ಪೂನ್ ಅದು ಪಾಡೋದು ಚಿಗು ಬೋಡನ್ನ ಉಪ್ಪು ಪಾಟೆ ಉಪ್ಪು ಮಸ್ತ್ ಪಾಡ್ರಬಹುದು ಚಿನ್ನಿಕ್ಲಿಗೆ ಏತು ಬೋಡು ಆತು ಪಾಡ್ಲೆ ಅಂಚನೆ ಇತ್ತೆ ಆನ ಕೊಜಕ್ ಪಾಡೋದಿಲ್ಲ ಚೂರು ಪಾಡಂಜಿ 1/4 ಗ್ಲಾಸ್ ಆತು ಈ ತಾಯಿ ಪಕ್ಕ ನೆಕ್ಸ್ಟ್ ಪಾಡೋದಿಲ್ಲ ಯಾನೆ ಎವರೆಸ್ಟ್ ತಗಲ್ನ ಕಸೂರಿ ಮೇಥಿ ಇದು ಮಸ್ತ್ ಟೇಸ್ಟ್ ಕೊಟ್ಕೊಂಡು ರೆಸ್ಟೋರೆಂಟ್ ಸ್ಟೈಲ್ಡ್ ಒಂಚೂರು ನಿಕ್ಲಿಗೆ ಟೇಸ್ಟ್ ಕೊಡೋಣ ಕಸೂರಿ ಮೇಥಿ ಪಾಡ್ನ ಮಸ್ತ್ ಎಡ್ಡೆ ಟೇಸ್ಟ್ ಕೊಡ್ತಾನ ಇದೆಲ್ಲ ಫೇವ್ರೇಟ್ ಓಕೆ ನೀನು ನಾನು ಒಂಚೂರು ಜಾಸ್ತಿನೇ ಪಾಡ ಇದು ಮಸ್ತ್ ಎಡ್ಡೆ ಹಾಕೊಂಡು ನಿಕ್ಲಿಗೆ ಹೆಲ್ತ್ಗೆಲ್ಲ ಮಸ್ತ್ ಎಡ್ಡೆ ಯಾನಂಜಿ 3 to 4 ಸ್ಪೂನ್ ದತ್ತು ಪಾಡಿ ಓಕೆ ಬೊಕೊಂದು ವಿಷಯದಲ್ಲಿ ಪಂಡ ಯಾನು ನೆಕ್ ಎಗ್ ಯೂಸ್ ಮಾಡ್ತೊಂದಿಜ್ಜಿ ಖಾಲಿ ಈತ ಇಂಗ್ರೀಡಿಯೆಂಟ್ ಪಾಡ್ದು ಯಾನು ಮಸಾಲ ರೆಡಿ ಮಾಡ್ತೊಂದಿಲ್ಲ ಸೊ ಇದನ್ನೇಮೋ నేను ಶೋ ಕೂಡ ಮಿಕ್ಸ್ ಮಾಡ್ಬೇಕ ಇದು ಈತ್ ಗಟ್ಟಿ ಬರ್ಪುಣ್ಣತೆ ಸೊ ಅವೇನೊಂಚೂರು ನಮ್ಮ ತೆಳು ಮಾಡ್ಕೊಡಪ್ಪನು ಅದಕ್ಕೋಸ್ಕರ ನೀರು ಆ್ಯಡ್ ಮಾಡ್ತೊಂದಿಲ್ಲ ಯಾನು ನೀರು ಪಾಡ್ದು ಒಂಚೂರು ಹದ ಮಂತೆ ಇತ್ತೆ ನಮಕ್ ಕಬಾಬ್ಗೆ ಬೋಡಪ್ಪನತ್ತು ಹದಟ್ಟು ಮಸಾಲ ರೆಡಿ ಆತಂಡು ನಾನು ನೀಕ್ ಚಿಕನ್ ಆ್ಯಡ್ ಮಾಡ್ಬೇಕ ಯಾನು ಮೂಲು 3/4 kg ಆತು ಕೋರಿದ ತೊಂದೆ ಶೋಕ್ ಕೂಡ ತೆಕ್ಕದು ಇತ್ತೆ ರೆಡಿ ಮಂದಿದ್ದೆ ನಮ್ಮ ರೆಡಿ ಮಂತಿನ ಮಸಾಲಾಗಿ ಈ ಕೋರಿನ ಪಾಡ್ದು ಮಿಕ್ಸ್ ಮಾಡ್ಬೇಕ ನಮ್ಮ ಸ್ಪೆಷಲ್ ಕಬಾಬ್ ಇನ್ನಿತ್ತ ಆಲ್ಮೋಸ್ಟ್ ರೆಡಿ ಆನ್ ಬೈದಂಡು ನಾನು 1 ಗಂಟೆ ಇದು ಬೊಕ್ಕ ನಮ್ಮ ಫ್ರೈ ಮಾಡ್ಬೇಕ ಐದು ಬೊಕ್ಕ ಶೋ ಕುಡಕಲೊಂದು ತಿನ್ಕ ಇತ್ತೆ ಒಂಜಿ ತವದೆ ತಂದು ಐಕೊಂಜಿ 3-4 ಸ್ಪೂನ್ ಎಣ್ಣೆ ಪಾಡ್ದು ಚಿಕನ್ ಫ್ರೈ ಮಲ್ಪರದು ಇವರು ಮೀಡಿಯಂ ಫ್ಲೇಮ್ಡ್ ಚಿಕನ್ನ ಫ್ರೈ ಮಲ್ಪೋಡು
ಇದು ಮಸ್ತ್ ಶೋಕ್ ಆಪುಂಡು ಪಂಡೆರೆ ನಿಕ್ಲೆಗ್ ಮಸಾಲೆ ಲಕ್ಕದು ಪೋಪುಜಿ ಅಡೆಗೆ ಕೋಟಿಂಗ್ ಶೋ ಕುಡೆ ಉಂತುಂಡು ಮಸ್ತ್ ಟೇಸ್ಟ್ ಆದ್ಲೊಪ್ಪುಂಡು ಒಂಜಿ ಡಿಫ್ರೆಂಟ್ ಟೇಸ್ಟ್ ಡೀಪ್ ಫ್ರೈ ಇರ್ದು ತವಾ ಫ್ರೈ ಒಂಚೂರು ಡಿಫ್ರೆಂಟ್ ಟೇಸ್ಟ್ ಕೊಡ್ಪುಂಡು. ಎಸ್, ಫೈನಲಿ ನಮ್ಮ ಸ್ಪೆಷಲ್ ಚಿಕನ್ ಕಬಾಬ್ ರೆಡಿ ಆತಂಡ. ನಿಕುಲ್ಲ ಇಲ್ಲ ಟ್ರೈ ಮನ್ಪುಲೆ ಎಂಚಾಪನ್ ಪಂದ್ ಒಂಜಿ ಕಮೆಂಟ್ ಮನ್ಪುಲೆ. ನಾನು ನಮ್ಮ ನೆಕ್ಸ್ಟ್ ಬ್ಲಾಗ್ ಇಡ್ತಿದ್ದ ಆದ್ಮೇಟ ಬಾಯ್ ಟೇಕ್ ಕೇರ್ ಟಾಟಾ.